Deton. Engkau nate gas berpilih kemal beli. ನಮಸ್ಕಾರ, ವೆಲ್ಕಮ್ ಟು Manishshettyvlog. ಯಾನ್ ಬಸ್ಸಿಟ್ಟು ಬರೋದಿತ್ತೆ ಅಂಚೆ ನಂಜಿ ಫ್ರೆಂಡ್ ದಿಕ್ಕೇರು ಅಂಚೆ ನಮ್ಮ ಒಂಜಿ ಹಿರಿಯ ಕಲಾವಿದರು ನಮ್ಮ ಒಟ್ಟು ಪಿಲ್ಲೇರು ಯಾನೊಂಜಿ ಉಡುಪಿಗೆ ಬಿದ್ದಾಡ್ತೀನಿ. ಉಡುಪಿ ಪಂಡ ಒಂಜಿ ನಮ್ಮ ಚಾವಡಿ ಟಿವಿ ಚಾನಲ್ ಒಂಜಿ ಇನೋಗ್ರೇಷನ್ ಉಂಟು ಐತೆಗೆ ಬಿದ್ದಾಡ್ನಿ ಅಂಚೆ ರಪ್ಪ ಬಸ್ಸಿಟ್ಟು ಒಂಜಿ ಪಾಸ್ ಆದಾಗ ಅವು ಲೋಕಲ್ ಬಸ್ ಬರ್ತೀನಿ ಅಕ್ಲೆ ಒಂಜಿ 11 ಗಂಟೆ ರೀಚ್ ಆಗಿರ್ತದೆ. ಅಂಡ್ ಆಯ್ತು ಅಲ್ಪ ಬರ್ಸಾರ್ ಮುಂದೆ ಗಾಡಿ ದಿಯೆ ನಾವು ಡ್ಯೂ ಕೊಂಜಿ ಪಾಪದ ದಿಯೆ ಒಕ್ಕ ನಮ್ಮ ರಿಕ್ಷಾ ಹೋದ ನಮ್ಮ ಅಂಚೆ ಒಂಜಿ ಹಿರಿಯ ಕಲಾವಿದರು ನಮ್ಮ ಒಟ್ಟು ಪಿಲ್ಲೇರು. ಸರ್ ನಮಸ್ತೆ. ನಮಸ್ತೆ. ನಮ್ಮ ಯಕ್ಷಗಾನ ಕಲಾವಿದರು ಸರ್ ಬಲ್ಲೆ ನಮ್ಮ ಈ ವೈಟ್ ಮಾತ ಯಕ್ಷಗಾನ ನಿಂತಾರೆ. ನಾನು ಭೀಷ್ಮ ವಿಜಯುಡು ವೃದ್ಧ ಬ್ರಾಹ್ಮಣೆ. ನಡೆಯಲಾರೆನು ಕೇಳೆ ಮಾನಿನಿ ನಡುಗುತ್ತಿವೆ ಕೈ ಕಾಲುಗಳು ಕಡುಮದಾಂಧ ಪ್ರಾಯ ಕೊಬ್ಬಿನ ತರುಣಿ ನೀನು. ತಮ್ಮ ತೆಂಕುದಿಟ್ಟು ಬಡಗುದಿಟ್ಟು ಆಯ್ತು ಅದೇ ತೆಂಕುದ ಅದ ಕಿಂಜಿ ಉಂದ ಮಾತೃಗೋತು ಏನ ಮಾಡಲಿ ನಮ್ಮ ಶಿರವನ್ನೇ ಕೇಳಿದ ಮಧುಗೈಟ ಮೋಕ್ಷದ ಬಗ್ಗೆ ಸೌಖ್ಯತೆ ಸೌಖ್ಯ ಅಂಚ ನಮಗೊಂಜಿ ಹಿರಿಯ ಯಕ್ಷಗಾನ ಕಲಾವಿದರು ದಿಕ್ಕೇ ಮಸ್ತ್ ಖುಷಿ ಅಂಡ ದೇವಾಡಿಗ ಡಾಕ್ಟರ್ ಚೀಕೆ ದೇವಾಡಿಗ ಬಂದು ಉಚ್ಚಿಲದಾರು ಯಾನ್ ಮುಲ್ಕಿದೆ ಮುಲ್ಕಿ ಉಪ್ಪುಣೆ ಅನ್ನ ಸಿದ್ದಗಟ್ಟೆ ಅಂಡ ಜಾಸ್ತಿ ಉಪ್ಪುಣೆ ಅಜ್ಜಿಲ ಮುಲ್ಕಿದೆ ಅಂಚೆ ನಾ ಕುಡೊಂಜಿ ಫ್ರೆಂಡ್ ದಿಕ್ಕದೇರು ಉಚ್ಚಿಲದೆ ಉಚ್ಚಿಲ ಹಾಯ್ ಯಾನಾರೇನು ಬಸ್ ಇಟ್ಟು ತುಯಿ ರಪ್ಪ ಆರು ನಾನು ಒಂದು ವಿಷಯ ಬಂದಾಗ ಬಸ್ ಲೋಕಲ್ ಬಸ್ ಆಗಲ್ಲ ಟೈಮಿಂಗ್ ಸ್ವಲ್ಪ ಪಾಪ ಹೋಗ್ಬೇರು ಬಟ್ ಅಲ್ಪ ಸ್ಟಾಪ್ ನಾನು ಹಿಂಗೆ ಎಕ್ಸ್ಪ್ರೆಸ್ ಸ್ವಲ್ಪ ದಿಕ್ಕಿದ್ದೀನಿ ಅಂತ ಸೀದಾ ಬತ್ತೆ ಆಯ್ತು ಅಂಜೆ ಗುರ್ತ ದಿಕ್ಕ ರಪ್ಪರಿಗೆ ಕಾಲ್ ಮಾಡ್ತೆ ರಪ್ಪ ಉಂತ ಇರು ಎಸ್ ಈ ಥರಮ್ಮ ಸರ್ ಒಂಜಿ ಮತ್ತೆ ಬಿದ್ದಾಡ್ತೀರಿಗೆ ಯಾರು ಸ್ವಲ್ಪ ಜಪ್ಪು ಇರಿಗೆ ಅಂಚ ಸರ್ ಸ್ವಲ್ಪ ಶಾಮಿಲಿ ಹಾಲ್ ಸ್ವಲ್ಪ ಮತ್ತೆಗೆ ಅಂಚ ಫುಲ್ಲು ಒಂಜಿ ಸ್ಟೈಲ್ ಅದು ಬೈದೆ ತುಲೆ ಹೀರೋ ನಮ್ಮ 70 ವರ್ಷ ನಮಗೆ ಏಜ್ ಮುಖ್ಯ ಆತ ಅದೇ ಏಪ್ರಿಲ್ ನಮಗೆ ಏಜ್ ಮುಖ್ಯ ಆತು ಏಜ್ ಗಟ್ಟಿತ್ತು ಸರ್ ನೆಕ್ಸ್ಟ್ ಟೈಮ್ ಫುಡ್ ತಿಕ್ಕ ಸರ್ ಓಕೆ ಬಾಯ್. ಎಸ್ ನಮ್ಮ ಬಾಯಿನ ಒಂಜಿ ರಿಕ್ಷಾದಲ್ಲಿ ಒಂದು ಸ್ವಲ್ಪ ಪುನಃ ಬನ್ನಾಗ ನಮ್ಮ ಉಚ್ಚಿಲಾಡುಂಡು ತುಲೆ ಎಂಚ ಆಲ್ಟ್ರೇಷನ್ ಮಲ್ದೇರ್ ಬನ್ನಾಗ ನಿಕ್ಲೆ ಬರ್ಸಗೊಂಚೂರು ನಮಕ್ ಬಾರಿ ಶೋಕ ಆಪುನು ಕುಲ್ಲರೆ ಬಾಯ್ ಅವ್ರು ಎಂಚಿದಲೆ ಆಯ್ ಸಬಾಸ್ ಎಂಚುಲ್ಲಾರು ಮಾತಾ ಇದೇ ವಿಷಯ ಬನ್ನಾಗ ಎನ್ನೊಂಚಿ ಆಪತ್ ಬಂದು ಬರೋಲಿ ದಯ ಬನ್ನಾಗ ಯಾನು ಎನ್ನ ಬೈಕ್ನು ಅಲ್ಪ ದೀದು ಬಸ್ಸಿಟ್ಟು ಬರೋದಿತ್ತೆ ಬನ್ನಾಗ ವಿಷಯದಾದ ಬನ್ನಾಗ ಲೋಕಲ್ ಬಸ್ ಆರ್ನ ಟೈಮಿಂಗ್ಸಿಗೂ ಅಲ್ಪ ಇಂಥ ಬರೋದಿರಿ ಕೂಡ ಎರಡು ಬೇರೆ ಕಾಲ್ ಮಂದಿ ಕೇಂದಿರು ಹಿಂಗೆ ಅಲ್ಪದ ಕಾಲ್ ಮಂದಿ ಕೇಂದಿರು ಇರು ಸ್ವಲ್ಪ ವೈಟ್ ಬರೋದಿಲ್ಲ ಅರಿಂದ ಐ ಕ್ಯಾನ್ ಪಂಡೆ ಇಂಚ ಬಸ್ ಬರೋದಿಲ್ಲ ಅಂಡ್ ಎಕ್ಸ್ಪ್ರೆಸ್ ಕೇಂದಿರು ಅತ್ತೇನು ಎಕ್ಸ್ಪ್ರೆಸ್ ಅತ್ತಿ ಇಂಚೆ ನೆಟ್ಟು ಬರೋದಿಲ್ಲ ಬಂಡೆ ರೇಪಣ್ಣ ಅದು ಬಾಗಲ ಟೈಮಿಂಗ್ಸ್ ಬೋಡತ್ತಿ ಅಂಚ ಬೇರೆ ಬೇರೆ ಕಂಡಿಡಿ ಅಂತೀಯೇ ಬೇರೆ ರೈತ ಫೇಸ್ ಅಂತೆ ಕಂಡಿಡ್ದುಯೇ ತೂನಾಗ ರಪ್ಪ ಕಾಲ್ ಕೊರ್ಕ ನಾನು ಕಾಲ್ ಕೊರ್ನಾಗ ಉಂತ ಇರು ನಾರು ಪಾಪ ಬಾಡಿಗೆ ಹಿಡಿತೀನಿ ಅಂಡ ಒಂಜಿ ಎಟ್ಟೆ ಬಾಡಿಗೆ ಇತ್ತಿ ನಾರ್ಲ ಎಟ್ಟೆ ಪರ್ಸನ್ ಅದೇ ಬನ್ನಾಗ ಆರೊಂಜಿ ಎಸ್ ವಿಶೇಷದ ಬಣ್ಣ ನಮ್ಮ ಬಾಯಿಲ್ಲ ಇರತ್ತೆ ಒಂಜಿ ವಿಶೇಷದಾದ ಬನ್ನಾಗ ಒಂಜಿ ಸಮಾಜಗಿತ್ತೆ ನಮ್ಮ ಕೆಲವೊಂಜಿ ಡೊನೇಟ್ ಮಾತ ಮಲ್ಪೇರು ಒಂಜಿ ಎಟ್ಟೆ ಸಹಾಯ ಮಾತ ಮಲ್ಪೇರು ಗೊತ್ತಾಡೆ ಅಕಲ್ನೊಟ್ಟು ಒಂಜಿ ಕೈ ಜೋಡ್ಸೋದು ಮೇರ್ಲ ಒಂಜಿ ಎಟ್ಟು ಸಹಾಯ ಮಲ್ಪನ ಅಂಚಿತ್ರ ಒಂಜಿ ಟೀಮ್ ಉಳ್ಳೇರು ಮಸ್ತ್ ಖುಷಿ ಅಣ್ಣ ಅರಿತ ಎರಡ ಪಂಡೇರು ಈಗ ಯಾರೊಂಜಿ ಒಂಜಿ ವೀಡಿಯೋ ಪನ್ಕಂದಾಂಡು ಒಂದು ಬಣ್ಣಗೆ ಸ್ವಲ್ಪ ತಿಕ್ವೇರು ಬಣ್ಣಗ ನಿಕ್ಲು ಉಚ್ಚಿಲ ಸೈಡ್ ಬರ್ತಾರಂದ ಖಂಡಿತವಾದ ತಿಕ್ವೇರು ಒಂಜಿ ಬಾರಿ ಒಂಜಿ ಬೊರ್ಲದ ಬಾರಿ ಬೊರ್ಲುದ ನಮ್ಮ ಚಾವಡಿ ಬನ್ನಾಗ ನಮ್ಮ ಏತೆ ಒಂಜಿ ಮಲ್ಲ ಇಲ್ಲಿ ಕಟ್ಟುನದ ಒಂಜಿ ಚಾವಡಿ ಬತ್ತ ಮಾತೆಲ್ಲ ಸೇರಿಲ್ಲ ಅನ್ನತೆ ಒಂಜಿ ಚಾವಡಿ ಬಂದ್ರೆ ಪುದರ್ ದೀತೆ ಮಸ್ತ್ ಖುಷಿ ಆಗಿ ಐನಾದ ಬೇಗ ಒಂಜಿ ಐತ ಟಿವಿ ಚಾನಲ್ ಬರ್ರೆಂಡು ಏರ್ ಮಾತ ಅವೇನು ನಮ್ಮ ಯೂಟ್ಯೂಬ್ ಚಾನಲ್ ದೂದುಲ್ಲನ ಐನಾತ ಒಂಜಿ ಶೇರ್ ಮಾಡ್ತದಿ ಇನ್ನಿತ್ತು ಒಂಜಿ ಫಂಕ್ಷನ್ ಒಂಜಿ ಶೇರ್ ಮಾಡ್ತಾರೆ ಐನಾತ ಸಪೋರ್ಟ್ ಮಾಡ್ಬೋದ ಎಡ್ಡೆ ಪುದರ್ ಬಾರಡಿ ಒಂಜಿ ಸಂಸ್ಥೆಗೆ ಒಂಜಿ ಗ್ರೂಪ್ ಬಾರಿ ಅದು ನನಾತ್ ಜನಕ್ಲಿಗೆ ರೀಚ್ ಆಗ್ಲಕ್ಕ ಆಡ್ ಕೂಡ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ. ಥ್ಯಾಂಕ್ ಯು.